ದೇವೇಂದ್ರನೊಟ್ಟು ಬರ್ಪೆತ್ತ ನರಂ ನರಂ ಹುಡುಕುಲ್ದ ಆಯನ ಉಪಾದ್ರ ಬೊಕ್ಕ ಶನಿದೇವರ ಉಪಾದ್ರ. Hello buds family guys, good morning ಮಾತೆರೆಗ್ಲ. ಇನಿ ನಮ್ಮನೆ ಇಲ್ಲಡೆ ಶನಿಕತೆ ಶನಿಕತೆತ ತಾಳ ಮದ್ದಲೆ ಆವರಂಡು ಐಕೋಸ್ಕರ ಪೂರಾ ಸಿದ್ಧತೆಲ್ಲ ಮಲ್ತೊಂದುಲ್ಲ ನಮ್ಮ. ಇನ್ನಿತ ಒಂಜಿ ವೀಡಿಯೋನು ಸ್ಟಾರ್ಟ್ ಮನ್ಪೊಡ್ದುಂಬು ನಿಕುಲು ನಮ್ಮ ಚಾನಲ್ನ ಸುರುತು ಅಂತಾರಡ ಸಬ್ಸ್ಕ್ರೈಬ್ ಮಲ್ದಿತ್ತು ಜಾಡ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಲೈಕ್ ಲ ಮನ್ಪ್ಲೆ, ಶೇರ್ ಲ ಮನ್ಪ್ಲೆ, ಕಮೆಂಟ್ ಲ ಮನ್ಪ್ಲೆ. ಈ ವಿಡಿಯೋನು ಲಾಸ್ಟ್ ಮುಟಲ ಸ್ಕಿಪ್ ಮನ್ಪಂದೇತುಲೆ ದಾಯಪಂಡ ಶನಿಕತೆ ಸ್ಟಾರ್ಟ್ ಮನ್ನಾಗನೆ ಪನ್ಪೇರು ಕೇನಿನಕಲೆಗಾವಡು ಮಲ್ಪಾಯಿನಕಲೆಗಾವಡು ಅಂಚೆನೆ ಓದಿನಕಲೆಗಾವಡು ಸೊ ಮಾತರಿಗಳ ಎಡ್ಡೆ ಆಪುಂಡು ಬಂದು. ಸೊ ಫುಲ್ ಕ್ಲಿಪ್ಪಿಂಗ್ ದೆಪ್ಪರ ಆಯಿಜಿ ದಾಯಪಂಡ ನನ್ನೊಟ್ಟು ಬೇತೆ ಬೇಲೆ ಲುಪ್ಪು ನೆಡ್ದವರ ಒಂತ ಸ್ಕಿಪ್ ಆದಿತ್ತಂಡು. ಅಂಚಾದ ಈ ವಿಡಿಯೋ 100% ಪನ್ಪೆ ಬೋರಿಂಗ್ ಅಂತೂ ಆಪಿನ ಇಜ್ಜಿ ದಾಯಪಂಡ ಆತ್ ಖುಷಿ ಆಪುಂಡು ಕೇನ್ನಾಗ. ಸೊ ನಿಕಲೆಗ್ಲ ಖುಷಿ ಆಪುಂಡು ಕಡೆ ಮುಟ್ಟ ತುಯ್ಯಾರಡ ಸರಿ ಆಪಂಡ. ಇನ್ನು ತಾಳಮದ್ದಳದ ಒಂಜಿ ವಿಡಿಯೋನು ಸ್ಟಾರ್ಟ್ ಮನ್ಪಗತೆ ಗೈಸ್. मंगलमांगल्ये शिवे सर्वार्थसाधिके शरण्ये त्र्यंबके देवी नारायणी नमोस्तुते. रामाय रामभद्राय रामचंद्राय वेदसे रघुनाथाय नाथाय सीताय पते नमः. वसुदेवसुतं देवं कंसचाणूरमर्दनं देवकी परमानन्दं कृष्णं वन्दे जगद्गुरुं. नीलाञ्जनसमाभासं रविपुत्रं यमाग्रजं छायामार्ताण्डसम्भूतं नमामि शनिश्चरम्. ವಿಘ್ನ ನಿವಾರಕೆ ಆಯಿನ ವಿಘ್ನೇಶ್ವರಗು ಸೊಲ್ಮೆ ಸಂದಾದು ಕ್ಷೇತ್ರ ಗ್ರಾಮ ಸೀಮೆದ ದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮತ್ತೊಂದು ದೈವಲನ್ನು ನೆನವರಿಕೆ ಮತ್ತೊಂದು ಪತ್ತಪ್ಪೆ ಜೋಕಲಿಟ್ಟದು ನೀತ ಆರಾಧನಾ ಮೂರ್ತಿಯ ಇಂಚಿನ ಶನಿದೇವನ ಪ್ರಾರ್ಥನೆ. ಸಾಮಾನ್ಯವಾದ ಒವೇ ದೇವತಾರಾಧನೆ ಆವುಡುಂದಾಡ ಕನಿಷ್ಠ ಮೂಗಿ ಸರಿ ಪ್ರಾರ್ಥನೆ ಮಲ್ಪಡು ಪಂಡಿರು ಆರಂಭಡು ಮಧ್ಯ ಮಧ್ಯಡು ಮಂಗಳಾರತಿ ಆಯನ ಕಾಲೋಡು ಆರಂಭ ಕ್ಷಮೆ ನಟ್ಟನು ಮಧ್ಯ ಮಧ್ಯೋಡು ದೇವರನ್ನು ನೆರವರಿಕೆ ಮಲ್ಪಡು ಆ ಮಂಗಳದ ಕಾಲದ ಇಷ್ಟದಾದ ಉಂಡ ಐದು ದೇವರನ್ನು ತುಂಬ ಜೀವ ಈ ಪೊಟ್ಟುಡು ನಿಗುಲು ಶನಿದೇವರನ್ನ ಆರಾಧನೆ ಮಲ್ಪಡು ಒಂದು ತೀರ್ಮಾನ ಮುಗಿತು. ಒವ್ವ ಒಂಜಿ ಕರಡು ಮಲ್ದಿನ ಮನ ಸಂಕಲ್ಪದಾದ ಉಂಡ ಐತ ಪ್ರಕಾರವಾದ ದೇವತಾರಾಧನೆಗೆ ಬೋಡಾಯಿನ ಸರ್ವ ಸಾಹಿತ್ಯದ ಸಂಗ್ರಹ ಬಂದರು. ಸಾಮಾನ್ಯವಾದ ಶಾಸ್ತ್ರ ಕಾರ್ಯದಾನೆ ಬಂತೆ ಎಂದು ಕೇಳ ಒವ್ವೇ ದೇವತಾರಾಧನೆ ಶಾಸ್ತ್ರೋಕ್ತವಾದ ಮಲ್ಪಡು ಶಾಸ್ತ್ರ ತತ್ತನ ದೋಷ ಅಂದು. ಆಂಡ ಈ ಪೂಜಾ ಪದ್ಧತಿ ಕಲಿಯುಗಡು ಕಷ್ಟಾಂದಾನಗನೆ ಆ ಪುರಾಣ ಕಾರ್ಯದ ದಾನಿ ಮಂತಿರಿಕೆಂಡ ಕಲ್ಪೋಕ್ತ ಪೂಜೆ ಅಂದು ಕಂಡೇರು. ಋಷಿ ಮುನಿಕುಲು ತಪಸ್ಸು ಮಲ್ತದು ಅಕನ ಕಲ್ಪನೆಗೂ ಅವು ತೋಜುದು ಬತ್ತಿಲ್ಲ ಐಕೊಂಜಿ ರೂಪ ಕೊಡ್ದು ಆ ರೂಪದ ಆರಾಧನೆ ಮಲ್ಪನೆ ಬಂದು ಪೂಜೆ ಇಂಚ ಬತ್ತಿನ ಪೂಜೆಲು ಶನಿದೇವನ ಪೂಜೆ ಬಂದಿದೆ. ಮೂಲ ದಾನಿ ಇಂದಕೇಂಡ ಶಾಸ್ತ್ರ ಪ್ರಧಾನತ್ ಐದು ಭಕ್ತಿ ಪ್ರಧಾನ ಅಂದು ಮೂಲ ಭಕ್ತಿ ಪ್ರಧಾನ ಶಾಸ್ತ್ರದ್ದು ಭಕ್ತಿ ಪ್ರಧಾನ ಅಂದು. ಆ ಪ್ರಕಾರ ನಿಗಲು ಇನಿ ಒಂಜಿ ಕೊರ್ನ ಪಠ್ಯದ ಪ್ರಕಾರವಾದ ಒಂಜೀತ್ ಸಾಹಿತ್ಯವನ್ನು ಸಂಗ್ರಹ ಮಾಡಿದರು. ಅವು ಸಾಹಿತ್ಯಲು ಏತು ಯುಕ್ತವಾಯಿನಂದು ಗೊತ್ತಿದ್ದಿ. ನಿಗಲು ಶ್ರದ್ಧಾಭಕ್ತಿ ಸಂಗ್ರಹ ಮಲ್ದಿನ ಸಾಹಿತ್ಯಲೇನು ಆರಾಧನೆಗೆ ಒಳಗಾಪುನ ದೇವರ ಸ್ವೀಕಾರ ಮಂತದ್ದು ನಿಕಲ ಶ್ರದ್ಧಾಭಕ್ತಿಗೆ ನೂರು ಮಡಿ ಆಯಿಂಚಿನ ಅನುಗ್ರಹನು ನಿಕಲೇ ಕೊಳ್ಳು ಅಂತ ದೇವರ ನಟ್ಟವನ್ನು ನನ್ನ ಒವೇ ದೇವರನ್ನ ಆರಾಧನೆ ಮಲ್ಪೊಡು ಅಂಡ ಆ ಗಣಪತಿ ದೇವರ ಒಂದು ಸ್ವಸ್ತಿಕ ದೀಪನ ಒಂದು ಕ್ರಮ ಉಂಡು. ಈ ಶನಿ ಪೂಜೆ ದಾನಿ ಎಂದುಕೊಂಡ ಒಂದು ಜನಪದೀಯವಾಯಿನ ಪದ್ಧತಿ ಬುಳಿಯದ ಬತ್ತೀನಿ ಮೂಲ ಮಂತ್ರ ಇಜ್ಜಿ ಮೂಲ ತಂತ್ರ ಇಜ್ಜಿ ಕೇವಲ ಶ್ರದ್ಧಾಭಕ್ತಿನ ಮಲ್ಪು ನಾವು ಉಂಡು. ಆ ಪ್ರಕಾರವಾದ ಮಲ್ತಿನ ಸ್ವಸ್ತಿಗಳು ಗಣಪತಿ ದೇವರಿರ್ತದೆ. ಈ ಕಾರ್ಯಕ್ರಮದಾದ ಉಂಡ ಐದು ನಿರ್ವಿಘ್ನವಾದ ನಡಪ ಅದು ಒಂಜಿ ದೇವತಾರಾಧನೆ ನಿರ್ವಿಘ್ನವಾದ ನಡತನ ವಾ ಫಲಪ್ರಾಪ್ತಿ ಅಂದು ಪುರಾಣ ಕಾರ್ಯ ಬಂತೇನೋ ಆ ಪೂರ್ಣ ಫಲ ನಿಗಲಿಗೆ ತಿಕ್ಕೋಡೊಂದು ದೇವೇಡ ನಟೊಂದು. ನನ್ನ ಒವ್ವೇ ದೇವತಾರಾಧನೆ ಕಲಶ ಮೂಲಕವಾದ ಮಲ್ಪೊಡು ಪನ್ಪುನ ಒಂಜಿ ಸಾಂಪ್ರದಾಯ ಅಂಕಲ್ಲ ಒವ್ವೇ ದೇವತಾರಾಧನೆ ಅಲ್ಲ ಅದು ಸಾಂಪ್ರದಾಯ ಆ ಪ್ರಕಾರವಾದ ಮಲ್ದಿನ ಕಲಶ ಒಂದು ಲಂಚನೆ ಜನಪದೀಯವಾಯಿನ ಪದ್ಧತಿ ಮಲ್ಪಿನಿ ಆ ಕಲಶಡು ಶನಿದೇವಿ ದಿಕ್ಕಿತು ಈ ಕಾರ್ಯಕ್ರಮನು ನಿಕಲ್ನ ಭಕ್ತಿನ ಸ್ವೀಕಾರ ಮಾಡ್ತದೆ ಒಂದಿಕ್ 100 ಮಡಿ ಆಯಿನ ಸಹಸ್ರ ಮಡಿ ಆಯಿನ ಆ ಫಲದಾದ ಉಂಡ ಐನ ನಿಕಲಿಗೆ ಅನುಗ್ರಹ ಮಲ್ಪೊಡೊಂದು ದೇವಡ ನಟ್ಟೊಂದು ನನ್ನ ಈ ಆರಾಧನೆ ಪೊರ್ತು ಒಂದು ಗೊತ್ತಿದ್ದಿ ಮಲ್ದಿನ ಕಾರ್ಯ ಒಂದು ಮಲ್ದಿನ ಕ್ರಿಯಾವಾಗ ಇಂಚಿನ ಲೋಪದೋಷ ಗೊತ್ತಿದ್ದಿ ಕಲಶೇರ್ಸವನ ಪೊರ್ತು ಗೊತ್ತಿದ್ದಿ ಒಂದೇ ತೆರನವ ಇಂಚಿನ ದೋಷ ಐತಿನಲ್ಲ ದೂರ ಮಾಡ್ತದೆ ಕೇವಲ ನಿಖಲಿಗೋಸ್ಕರ ಪ್ರೀತಿಯನ್ನು ಸ್ವೀಕಾರ ಮಾಡ್ತದೆ ಭಕ್ತಿಯನ್ನು ಸ್ವೀಕಾರ ಮಾಡ್ತದೆ ನಿಖಲ್ ನಾನು ಅನುಗ್ರಹ ಮಾಡ್ತದೆ ರಕ್ಷಣೆ ಮಾಡ್ಕೊಂಡು ಬಹುಬಾರ ಪುಣ್ಯ ಕೀರ್ತಿ ಶನಿದೇವರಿಗಿಲ್ಲ ಬೊಕ್ಕ ಸಮಸ್ತ ದೇವತಾ ವರ್ಗಗಳ ಮಾಡ್ತಾನೆ ಪ್ರಾರ್ಥನೆ ಶನಿದೇವರ ಪಾದಾರಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಭಕ್ತಿ ಪಾದವು ದೇವತೆಗಳ ಕೈಯ ಕಪ್ಪಗುಂಬಗೆ ಆಬಾವ ಮನದಲ್ಲಿ ನೆನೆದರೆ ಸಾಕವ ನೀವಾಗಣೆ ಜನಾರತಿ ಎತ್ತಿರೆ ಆರತಿ ಎತ್ತಿರೆ ಗಜಮುಖದವಗೆ ಗಣಪಗೆ ಕರಡು ಪರಶು ಪಾಶಾಂಕುಶ ಹಾರಿಯೇ ಮಾನವ ಸಮ್ಮತವಾದ ಉನ್ನತ ಹಣೆತ್ತ ಬರವು ಒಂದೇನು ಮೀರಿದ ಈ ಪ್ರಪಂಚಡು ಯಾನು ಬದುಕುವೆ ಖಂಡಿತ ಸಾಧ್ಯ ಇದ್ದಿಂದ ತೀರ್ಮಾನ ಬಂದೆ ಅಂತಂದ್ರೆ ಈ ಮನಸ್ಥಿತಿಡೆ ಉಜ್ಜಯಿನಿಂದ ಆಳ್ವಿಕೆ ಸಾಧ್ಯ ಇಲ್ಲ. ಸಭೆಯಲ್ಲಿ ವಿಸರ್ಜನೆ ಬಂದಿನ ಯಾನು ಮಂತ್ರಿ ಆಯನ ಪಟ್ವಿಕೆಗೆ ಆಳ್ವಿಕೆದ ಹೊಣೆಗಾರಿಕೆಯನ್ನು ಕೊಡ್ತೇನೆ ಏಕಾಂತ ಮಂದಿರವು ಸೇರ್ದೆ ಮನಸ್ಸು ಸ್ಥಿರ ಬರಡುಂದಾಣ ಓ ಅಪ್ಪೆ ಕಾಳಿಕಾದೇವಿನ ಕಣದುಂಬು ತೂತೇನ ಆ ಅಪ್ಪೆನ ರೂಪನು ಕಣದುಂಬುದಿ ಒಂದೇ ಕೈ ಮುಗಿತದು ಸರ್ವ ಮಂಗಳ ಮಾಂಗಲ್ಯೇ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಎಂದು ತುತಿ ಮಂತೊಂದು ಕಾಲ ಕಡಪೆ ಧಾನ್ಯ. ಇಂತೆಂದು ವಿಕ್ರಮರಾಯನೆಂದು ತನ್ನ ಸ್ನಾನ ಸಂಧ್ಯಾ ಮತ್ತು ಭೋಜನಗಳಿಂದಲೂ ನಿದ್ರಾಲಸ್ಯದಿಂದಲೂ ಒಂದು ಮಾಸವನ್ನು ಹೀಗೆ ಕಳೆಯ ಒಂದು ಮಾಸವನ್ನು ಹೀಗೆ ಕಳೆಯ ನಂತರ ಬ್ರಾಹ್ಮಣೋತ್ತಮರು ಬಂದು ಶನಿದೇವರ ಪೂಜೆ ಮಾಡಿರುತ್ತಿದ್ದರು. ಓ ಅವತ್ತಿಯ ಮಂಡೆ ವೆಚ್ಚ ಚಾವಡಿಗೆ ಅರಸುರು ಬರಂದೆ ಒಂಜಿ ತಿಂಗಳಾಣಿ ಹಿರೇ ಮಂಡೆ ವೆಚ್ಚ ಮಾರೆ ಇರು ಉದ್ದ ಹೋಯ್ಪರ ಹಿಂಗ ಮಂಡೆ ವೆಚ್ಚವು ಜನಕಲ್ಲ ಅರಸು ಸರಿ ಬೋಡು ಮಿತ್ತುಡುಗುಲ್ ನಕಲು ಮಿತ್ತು ಸಾಮ ಇದ್ದಿಂದಾಂಡ ನಾವ ಏ ತಾಡಿ ಮೇಲೆ ಮಾಡ್ತೀರ ನಮ್ಮ ಸಾಮ ಸಾಮ ಆವಡ ನಾಮ ಶುರು ಮಾಡ್ಕೊಂಡು ಮರಣಿ ಈ ನಮಣೆ ಒಟ್ಟು ಸೇರೊಂದು ಹೋಯಿ ಆ ಗ್ರಹ ಅಂಚ ಈ ಗ್ರಹ ಇಂಚ ನಾಲಿಗೆ ಬತ್ತಿನೇರ್ನು ಅರಸುಳ್ಳ ನಾಲಿಗೆ ಬತ್ತು ಸಮ ಮಲ್ಕೊಡ್ಡಲ್ಲ ನಮ್ಮನೆ ಸಮ ಮಲ್ಕೊ ಇರೇ ಪುರುಸತುಂಡ ದೇವರೇ ಎಡ್ಮೆಡ್ಮ ಮೇಳ ಬತ್ತು ತಿರುಪು ಇರ್ತದ ಓಲ್ ದೀಪೇರ ಎದ್ದಾಗ ಅಲ್ಲಿ ತಿಂದಲ್ಲ ಇನ್ನು ಐಟ್ ಹೇಳಲೆ ನೆಟ್ ಹೇಳಲೆ ಕೇಸರ್ ದೊಂಕೋಪು ಒಂದು ಇದೇ కొంచెం ಪುರ್ಸತ್ತಿಕಿನ ಎನ್ನ ಜೀವ ಬತ್ತಿಲೆಕ್ಕ ಬರ್ಪಾರ ಯಾರ ಸುಮ್ಮನೆ ಬೋಲ್ಲೇರ ಆರಲೆ ಉಲಾಯ್ ಕಲ್ಲ ಕಲಂಬಿಡಿ ಕಂಕನೆ ಕಪ್ಪೆ ಪುರೋ ಅಂದೆ ಅನೇಕ ಮಂಡೆ ಬೆಚ್ಚ ಒಂದು ಪೂರ ಪತ್ತದಿನ ಐತ ಲಕ್ಷಣ ತಡ್ಡೇಡು ಕುಳ್ಳಾರೆ ವಲ್ಲ ಶನಿದೇವರು ಪತಿ ಒಕ್ಕನೆ ತಡ್ಡೇಡು ಕುಡ್ರೆ ಶುರುವತ್ತು ಕೆಲವರೆ ಉಗುರು ಅಗ್ಗುಣ ಮರನು ಕೂದೊಂಡೇರು ಬಿರೆಲ್ದ ಉಗುರ್ನ ಅಗ್ಗಿ ಅಗ್ಗಿದ ಬಿರೆಲ್ದ ತರಲ ಪೂಜಿಗೆ ಅಗ್ಗುಣ ಬರಸು ಅವು ಶನಿದೇವರು ಪತ್ತದೇ ಅಗ್ಗಿ ಅವನು ಉಗುರು ಐದು ಬೊಕ್ಕ ಒಣಸ್ ಮಲ್ಗು ದೇವರೇ ಹೊರ ಇಲ್ಲಾಡ್ ತಿಂದ್ರದ್ದು ಬತ್ತದ ಮೂಲು ಆನಾಗ ತಯಾರು ಒಯ್ಟೆ ಬಲಸುವೆರಂದ ಕಾತುಕೊಂಡು ಒಂದೇ ರನಾಡ್ ಸರ್ ತಿನ್ಪಿ ಇಲ್ಲ ನಂಡಂದೆ ಈತೆ ಉಂಟು ಹೋಯ್ ನಲ್ಪ ರನಾಡ್ ಸರ್ತಿ ರನಾಡ್ ಸೇರಂತ ಬಿರಿ ದುಂಬವಣ ಅವು ಸಮ ಉಂಡ ಬಂಜಿಡೇ ಸನಿ ದೇವರು ಕುಲ್ದೇರು ಲೆಕ್ಕ ಕೆಲವರು ತುಳಿದು ನೆಲೆ ಬಂಜಿ ಉಂಪಿನಿ ಇತ್ತೆ ಒಕ್ಕ ಅರ್ಧ ಬಿಟ್ಟು ಸನಿ ದೇವರು ಜಿಂಜಿ ದುಪ್ಪು ಏಳೆ ಜೀವದ ಒಂದು ಪೂರ ಪತ್ತದಿನ ಐತ ಲಕ್ಷಣ ಐದು ಪಕ್ಕ ಪರನಿಂದೇವನು ಐದು ಪಕ್ಕ ಬೈರೇಗ ಭಜನದ ಮರಳುಂಡ ನನ್ನ ಇರ್ಲ ಅಂತೀರೆ ನಂದು ಹೋ ಭಜನೆ ಹಾ ದೇವರ ನಾನು ಐಟದಲ್ಲ ದೇವರನ ಭಜನೆ ವಾರನ ಇಲ್ಲ ಅಡುಪುಂಡ ಅವಳು ಮಾಟ ಮಂತ್ರದ ದಾಲ ತಾವು ಶಂಕನಾದ ಅವಳು ಬಯ್ಯದ ಬಿಡ್ತು ಮುಂದೆ ಅವು ಭಜನೆ ಕೆಲವರು ಒಂಜಿ ಕಾಯಿ ಇತ್ತಿನಡೆಗೆ ಬೊಕ್ಕೊಂಜಿ ಕಾಯಿ ಓದ್ಕೂರು ಆ ಕುಲ್ ಬೋಟ ಇರತ್ತೈನ್ ಕತೆ ಓದವ ಕತೆ ಓದಾಗ ನನಗನೆ ಅರ್ಧೊಡ್ಲ ಕೊಂಬಲ್ ಪುನಲ್ಲ 10 ದಿನ ಮಸ್ತಕವ ಎರಡು ಕೈಗಳು ಹೊರಗೆ ಅನ್ಕೊಂಡು ಬರ್ರ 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 ಅವು ಶನಿದೇವರ ಪಾತದೇವ್ ಸಮಾತುಲೆಗೆ ಅರಸುಲೆ ಪರ್ಕೊಂದು ಪರ್ಕೊಂದು ನೆತ್ತಿಡಿತಿನ ಪೂರ ತಾಲಿದ ಮುಸುಂಟು ಒಂದು ಪುರೋ ಲಕ್ಷಣ ಮೇರೆ ಎಂಟ ಸಮ ಮಲ್ಕೊಂಡು ನೀರು ಬಂದೆ ಬರ ನೀರು ಏನೇನು ಬರೀತೀರ ಓದು ನಾನು ಮತ್ತೆ ಬರೆಯೋಡ ಶುರು ಬರ್ತೀನಿ ನನ್ನ ಯಾನ್ ಮಾತೆ ನೋಡತ್ತೀರ ಅರಸುಲೆ ಬ್ರಾಹ್ಮಣೋತ್ತಮರೇ ಎಂಗ ಆಶ್ಚರ್ಯ ಆಗ್ತದೆ. ಈ ಮಧ್ಯಾಹ್ನದ ಗೊತ್ತಡು ಬ್ರಾಹ್ಮಣರ ಗುಂಪು ಸೇರ್ತಾ ಬಂದು ಎನ್ನ ಏಕಾಂತ ಮಂದಿರದ ಕೈ ತರಬೇಕ ಇಂಚವರು ಇಂಚವರು ಯಥೋಚಿತವಾದ ಸತ್ಕಾರ ಮುಂತು ಎಂದು ಕೊನೆಯೇ ಯಥಾಸಾಧ್ಯ ಪಜೆ ಪಾಡ್ದೆ ಕುಲ್ಲು ಈಗಲೂ ಬರಡುಂದಂಡ ಐತೆ ಬಿರಡು ಒಂಜಿ ಕಾರಣ ಉಂಡು ಒಂದು ಯಾರ ತೀರ್ಮಾನ ವಾ ಕಾರಣದ ನಿಮಿತ್ತವಾದ ಈರೆಲ್ಲ ಶನಿದೇವರು ಭಕ್ತಿದ್ಯಾರ ಈರೆಲ್ಲ ಶನಿದೇವರು ಭಕ್ತಿದ್ಯಾರ ಎಂಕಾಯನತ್ತು ದೇವೇಂದ್ರನೊಟ್ಟು ಕೊರಿ ಬರ್ಪೆತ್ತ ಆಯ್ ನರಂ ನರಂ ಉಡುಕುಲ್ದ ಆಯನ ಉಪದ್ರ ಬೊಕ ಶನಿದೇವ್ರ ಉಪದ್ರ ಅತ್ತು ಉಪದ್ರತೆ ಏರೆಗಾತನಿಂದ ಗೊತ್ತು ಒಂದು ಪೂರ ಈ ಬಾತೇರ್ ನತ್ತು ನಿನ್ನ ನಾಲೈದ ಕೊಡಿಟು ಕುಲ್ದು ಬಾತೇರ್ ಪೌ ನೆತ್ತಿಡು ಕುಲ್ದಿ ಒಂಜಿ ತಿಂಗೋಲಾಂಡ ಅರಸುಲ ಈ ರೋಜಿ ಚಾವಡಿ ಬೈದಾರ ಜನಕಲ್ನ ಕಷ್ಟದಾದ ಸುಖದಾದ ಎರೆಗೆ ದಾದ ಓಡು ಈರು ಪೂರ ಮಿತ್ತುಡು ಕೂತೊಂದು ಪೂರ ಎಡ್ಡೆ ದಿನ ಪೂರ ಎಡ್ಡೆ ದಿನ ಬಂಡಾಪುಂಡ ಜನಕಲ್ನ ಮುಟ್ಟಬೋದು ತೂಡು ಓ ಎಡ್ಡೆ ದಿನ ಓ ಆಲ್ ದಿನ ಅಂತ ಪೂರ ಆಳ ಆತನೆ ಇಂಚ ಪೂರ ಆವರೆ ಕಾರಣ ದಾನೆ ಶನಿದೇವರು ಭಾಷೆ ಪಾಡ್ದು ಗೊತ್ತೇರು ಗುಡುಪುಜಿ ವಿಕ್ರಮ ಅವ ಕಾರು ನಡಾತ್ರದ ಇಂಚ ಆತಿ ಒಂದು ಪೂರ ಸರಿ ಆವಡು ನಾನು ಈರೊಂದು ಕಿನ್ನೆ ಪೂಜೆ ಮಲ್ಪು ಪೂಜೆ ಶನಿದೇವರನ್ನ ಇಂಚ ಪನ್ಪೆಕೆಲ್ಲ ಶನಿರಾಯನ ಪೂಜೆ ತುಯರತೆ ಶನಿಕತೆ ಈತೆ ಆತ್ ನನಲ ಕಂಟಿನ್ಯೂಯೇಷನ್ ಉಂಡು ದೀಪ ದೀಪಿನಾವಡ್ ಅಂಚನೆ ಸಾನ್ವಿನ ಒಂತಂತೆ ಬುಲ್ಪಟ್ಟಿಂಗನ್ ಪೂರ ತೋಜಾವೆ ನೆಕ್ಸ್ಟ್ ಬ್ಲಾಗ್ಡ್ ಸೊ ಕಂಟಿನ್ಯೂಯೇಷನ್ ಆವರೆ ಉಂಡು ಗೈಸ್ ನೆಕ್ಸ್ಟ್ ಪಾರ್ಟ್ ತಿಕ್ಕಗ ಆತನೆಟ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್.